ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೇನು ಇನಿ ಕಾಂಡೆ ಒಂಜಿ ಬೆಲೆ ಅಂಡ್ ಅರ್ಥದ ವರ್ಷದಾಂಡ್ ಬೊಕ್ಕ ಒಂಜಿ ಕಜಿಪ್ಪಾಂಡ್ ಕಾಂಡೆನಿ ಬೊಕ್ಕದಾಲ ಬೆಲೆ ಆತಿಚಿ ಪೂರ ನಾವಡು ಅಜ್ಜಿ ಉಂಡೇರು ಸಾದು ಇತ್ತೆ ಕುಲೋ ಒಂದಿರು ಅಂಚ ಇತ್ತೆ ನನ್ನ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಾದು ನೆನಪಾಯ್ಚಿ ಕಡೆ ಸ್ಟಾರ್ಟ್ ಮನ್ಪಲ್ಲ ಅಂಚ ಇತ್ತೆ ಸ್ಟಾರ್ಟ್ ಮಂತೀನಿ. ಇತ್ತೆ ಬಾಜಂದೆಕ್ಕರಂಡು ಕುಂಟಾಡ್ದರಂಡು ಬೊಕ್ಕದಾದಿ ಕುಂಟಾಡ್ದದ್ದು ಬತ್ತದು ತೂಕ ವಿಡಿಯೋ ಎಡಿಟ್ ಮನ್ಪೊಡು. ಒಂಜಿ ಹೋಮ್ ಟೂರ್ದ ವಿಡಿಯೋ ಬೊಕ್ಕೊಂಜಿ ಕೊಡೆದ ವಿಡಿಯೋ ರಡ್ಡು ವಿಡಿಯೋ ಎಡಿಟ್ ಮನ್ಪರಂಡು. ಬೊಕ್ಕ ಫುಲ್ ಉಂಡು ಅಲ್ಪ ಕಜಾವು ಪೂರ ಇಂದ ಕೊಡು ಕಜಾವುದ ಡಬ್ಬಿ ಪೂರ ಫುಲ್ ಆತುಂಡು ಅಂಚ ಕುಂಟಾಡ್ದರಂಡು. ಇತ್ತೆ ಬಾಜಂದೆಕ್ಕ ಬೊಕ್ಕ ಕುಂಟಾಡ್ದು ಅಂಚ ನೆಲ ಒಂಜಿ ಒರೆಸಿಯ ನೆಲ ಒರೆಸಿನಾಗ ವೀಡಿಯೋ ಮಂತಿಚಿ ನಾನವ್ರ ಮನ್ಪುಗ ಅವು ಬೆಲೆ ಅನ್ಪನಾಗ ವೀಡಿಯೋ ಅನ್ಪರ್ಲ ಆಪುಜಿ ಆಂಡ ದೊಡಮನಡೆ ಮುಟ್ಟ ಪೋದು ಬರೋಡು ಎನ್ನ ದುಂಬು ಅಯ್ಯನ ಅವ್ಲು ಕುಲು ಅಂತದೆ ಅಪ್ಪಗ ಅವ್ಲು ದೀತಿನ ಡ್ರೆಸ್ ಬೊಕ್ಕ ಮಂದೇರಿ ಪೂರ ಉಂಡು ಅಯ್ನ ಪೋದು ಕನವಡು ಅಜ್ಜಿ ಎಂಚ ಕುಲ್ವೆರ ಅಂತೂ ಓಡು ಬೊಕ್ಕ ಒಂಜಿಲ ಪೋಪುಂಡ ಬಿಡ್ದೆ ಪೋಡತ್ತೆ ಯಾರೆಗ ಅಭ್ಯಾಸ ಆವಡು ಕುಲ್ಲುವುದು ಒತ್ತಿಗೆ ಅಂಚ ಇತ್ತೆ ರಪ್ಪ ರಪ್ಪ ಕಿಚನ್ ಕ್ಲೀನ್ ಇಜ್ಜಿ ಕ್ಲೀನ್ ಮನ್ಪುಗ ಬೊಕ್ಕ ಕುಂಟಾಡ್ದರೆ ಪೋಯಿ ದೊಮ್ಮಾಂಡು ಯಾನು ಫೋನ್ ದಾಂಡು ರಡ್ಡು ಒಂಜಿ ಫೋನ್ ಬತ್ತಂಡು ಫೋನ್ ಪಾತರು ಅಂತ ದೊಮ್ಮಾಂಡು ಉಂಡತ್ತೆ ಅಲ್ಪ ಕಲ್ಲುದ ಅಲ್ಪ ಅಡ್ದಾರೆ ಮಸ್ತ್ ದೊಂಬು ತಾಕುಂಡು ಏನು ಬೊಕ್ಕ ಟ್ಯಾನ್ ಕಾಂಡೆದ ದುಂಬ ಎಡ್ಡೆಗೆ ಬಯ್ಯದ ದೊಂಬಂಡ ಎಟೆತ್ತು ಕಜಿಪ್ಪು ತೌತ್ತೆ ಮಂತೆ ಕೊಡೆದ ಮೀನ್ದ ಬಿಸಲೆ ಪೂರ ಉಂಡು ದೆಕ್ಕರೆ ಅಂಚ ಫುಲ್ಲು ದೆಕ್ಕದು ಪಾಡ್ಗ ಬೊಕ್ಕ ಪೋಯಿ ಕುಂಟಾಡ್ದಾರೆ ನಾಯಿ ಓಡೆ ಪೋತೆಂದು ಇಜ್ಜಿ ಪಾಪ ಕವಡೆ ಕಣ್ಣದೈಟೆ ತಾಗದಿತ್ತನತೆ ಕೊಡೆದ ವೀಡಿಯೋ ತೂದಿಪ್ಪಾರು ಎಣ್ಣೆ ಚೂರು ಮುಟ್ಟಾದಿತ್ತೆ ಇತ್ತೆ ಕೂಡ ಅಂತ ಎಣ್ಣೆ ಮುಟ್ಟವಡ ಸ್ಲ್ಯಾಪ್ದ ಮಿತ್ತು ಪೋದು ಚಿಪ್ಪಿ ಸ್ಲ್ಯಾಪ್ದ ಮಿತ್ತು ಉಲ್ಲೆ ತಿಪ್ಪೊಡು ಬೊಕ್ಕ ಬರಡು ಬಡ ಆಪುಣ ತಪಾತಿರ್ತು ಬರ್ಪಿ ಕಡಿತ್ತೆ ಕಾಂಡೆ ನೆಟೇನಿ ಕುಲು ಅಂತೆ ಕಾಂಡೆ ಎಲ್ಲ ಬೊಳ ಅಂತನದನ ಕಾಂಡೆ ಪಾಡ್ತಿದ್ದಲ್ಲ ಅಂಚ ಏನ ಬೆಲೆ ಅವಡು ಗೈಸ್ ಗಂಟೆ 9:47 ಆಂಡ್ 10 ಗಂಟೆ ಒಂದು ಬತ್ತಂಡು ಸೊ ಇದೆ ನಮ್ಮ ಬಾಜಂದಿಕ್ಕಗ ಬೊಕ್ಕ ದೀಪಾವಳಿ ಸ್ಟ್ಯಾಂಡ್ ದೀಕ ಅಂದು ಪಾಪ ಚಾತುನ್ ಐಕ ನಕ್ಕರೆ ಅಪ್ಪಚತ ಚಿನ್ನ ಪ್ರಾಬ್ಲಮ್ ಇಜ್ಜಾನ್ ಬಿತ್ತಿದ್ದೆ ಸ್ಲ್ಯಾಬ್ಡು ಏನು ಲೆತ್ತೀನಿ ನಟೆ ಕಕ್ಕೆ ಬರ್ಪುನೊಂಜಿ ಅಲ್ಪ ಎಂಗಳು ತಾರ ಪೂರ ಪಾಡ್ತಾ ಇಮ್ಮಿ ಕಕ್ಕೆಂದೇರ್ನ ಏ ಆಯ್ಪೋದು ಸ್ಲ್ಯಾಬ್ಡು ಜೈದೆ ಅಂತ ಬೇನಂಡ ಐಕೆ ಎಣ್ಣೆ ಪೂಜಿಕವ ಮುಲ್ತುಲೆ ಫೈಟ್ ಬಾಜಂದೆ ಕೊಂತೆ ಅಪ್ಪಗ 60 ದೊಡ್ಡಪ್ಪ ಫೋನ್ ಮಂತೇರು ಅಜ್ಜಿ ಎಂಚೊಲ್ಲೇರಂದು ಈಗ ಒಂಚೂರು ಎಣ್ಣೆ ಮುಟ್ಟಾದು ಬುಡ್ಕ ಪಾಪ ಮೆಂಗಲ್ನ WW ಒಂದುಂಡು ಮುಳು ಬಾಜಂದೆಕ್ಕದಾಂಡು ಫುಲ್ಲು ಹಿಂಗೆ ಫೋನ್ ಬತ್ತನತ್ತೆ ಸ್ಟ್ಯಾಂಡ್ ದಿನಾಗ ಬೊಕ್ಕ ಏನು ರಪ್ಪ ದೆಕ್ಕದು ಪಾಡಿಯೇ ಬಾಜನ ದೆಕ್ಕದು ಬೊಕ್ಕ ಬಿಸಲೆ ಪುರ ಇತ್ತು ದೆಕ್ಕದಾಂಡು ಕುಂಟು ನೀವು ಅಂತೆ ಎನ್ನಲ್ಲ ಅಜ್ಜಿನಲ್ಲ ಅಣ್ಣನ ತೋಜ್ಜಲ್ರು ಕುಂಟು ಅಂಚ ಅರ್ಧದ ಬರ್ಕರಪ್ಪ ಕುಂಟಾಡ್ತೋಡು ಗಂಟೆ 10 ರೂಪಾಂಟು ನನ್ನ ಚಾದಿಯರ ಪನ್ಪೆರ ಪತ್ತಾರೆತ್ತ ಕುಂಟಾಡ್ದು ಬರೋಡ ಚಾದಿಯೋಡ ಕುಂಟಾಡ್ತೋಡ್ಗೆ ಯಾಂದಾಲ ತಿಂತಜಿ ಮಾರೆ ಎರಡು ಉಂಡುಂಡಾವ ಅಂತ ಕುಂಟಾಡ್ದು ಬರ್ಪುಣ ಎರಡು ನಸ್ಮನ್ಪುಗ ಲೇಟ್ ಆಣದೆ ದಾಲ್ ಹೆಚ್ಚಾಣ್ ಚಾಕಲ ರಸ್ಕಿತ್ತೀನಿ ರಡ್ಡು ಉಣ್ಕ ಗಾಯ್ಸ್ ರಡ್ಡು ಉಣ್ಕ ಬೊಕ್ಕ ಕುಂಟಾಡ್ದಕ್ಕ ಅಂತೂ ಇಂತೂ ಕುಂಟಾಡ್ದಾರೆ ಪೋನಾಗ ಲೇಟ್ ಆಂಡ ಅಲ್ಪ ದುಂಬವಿ ನಾನು ಉಂಡುದಾಯ್ ಬೊಕ್ಕ ಚಾದಿಯರೆ ಬನ್ಪೇರು
ಚಾ ಮುದುವೆ ಕಾಂಡರ ಚಾದಿ 10 ಗಂಟೆಗೊರ ಚಾದಿ ಕೂಡ 4 ಗಂಟೆಗೊರ ಚಾದಿ ಬೇಲೆದವಳಿತ್ತಿಂದ ಕಾಂಡೆ ಬನ್ನಿ ಚಾ ಬೊಕ್ಕ ಬೈಯಡ್ ಬರ್ತದೆ ದಿಂಡ ಚಾ ಇದ್ದಿಂದ ದೂದ್ ಮನಿ ಅಂಗಣೆ ಗಾಯ್ಸ್ ತವತ್ತೆ ಕಜಿಪು ಚಪ್ಪೆ ವೆಜ್ಜಿಲ ದಿನ ಖಾಲಿ ನಾನ್ ವೆಜ್ ತಿಂತು ಇಲ್ಲದೆ ಮೀನು ಬೇಕಾದ್ರೆ ದಿನ 2 ದಿನ ಬರ್ತದೆ ಉಪ್ಪು ಯಾವ ಕಜಿಪು ತೋಚವೆ ಅಂತೆ ಕಜಿಪು ಬೊಕ್ಕ 2 ಮೀನುಂಡು ಕೈದಿನ ಮುಗಿಪು ನೀನೆ ಕ್ಲೀಂಜಿರಪ್ಪು ಚಾರಾತು ಬೊಳ್ಳೆ ಪದೆಂಗಿ ಬಾರ್ದೆ ತಿಕ್ಕುಜಿ ಸೊ ಯಾನು ಉನ್ನಸ್ ಮನ್ಪೆ ನನ್ನ ಬೊಕ್ಕ ಕುಂಟಾಡ್ತನು ಬೊಕ್ಕ ಚಾದಿಪ್ಪು ಬೊಕ್ಕ ವಿಡಿಯೋ ಎಡಿಟ್ ಮಾಡ್ಕೊಡಿನಿ ಸೀರಿಯಲ್ ಒಂದುಂಡು ಬಿಗ್ ಬಾಸ್ ಕೋಡೆ ತೂತು ಜೀನಿ ತೂಡು ಇತ್ತೆ ದೀಕ ಇತ್ತೆ ಉಂಡ ತುಕ ಹಾಯ್ ಗಾಯ್ಸ್ ಗಂಟೆ 11 ಜರೆ ಒಂದು ಬತ್ತನವೆ ಯಾನು ಕುಂಟರ್ದರೆ ಪೋಯನ ಕುಂಟಾತೀತಿಜಿ ನಾಳೆ ಇತ್ತೀನಿ ಅಂಡ ಅಲ್ಪ ಉನ್ನಸಾದ ಕುಂಟಾಡ್ತಾರೆ ಪೋಯ್ನಿ ತುಲೆಯ ಕಾಡು ಇತ್ತೆ ಬತ್ತೀನಿ ಅಜ್ಜಿಗೆ ಬಿಚ್ಚ ಈತು ಪುರ್ತು ಕುಂಟಾಡ್ತುನಾ ಚಾದೀತು ಜಾ ಚಾತ್ ಜೀಂದಂಚ ಇತ್ತೆ ಎಂಗಲ್ಲ ಪತ್ತಾರೆತ್ತ ಚಾ ಅರೆಗೆ ಟೈಮ್ ಔಟ್ ಟೈಮ್ ಕೊರೋಡು ಅಪ್ಪಗ ಬಾರಿ ಖುಷಿಟ್ಟಿಪ್ಪೆ ಹಿಂಗೆ ನನ್ನ ನಾಯಿಗೆ ಎಣ್ಣೆ ಮುಟ್ಟದೆ ಬಾರಿ ಜೋರುಲೆಗೆ ಅವಳು ಪೋದು ಪೂರ ಬಜ್ಜೆದ ಅಲ್ಪ ಪೂರ ಗೊಬ್ಬುವೆಗೆ ಕಟ್ಪಾಡು ಡೈನ್ ಆಯ್ಕೆ ಸಂಕೋಲ ಇಜ್ಜಿತ್ತೆ ಕಟ್ಪಾಡ್ರೆ ಅಂಜ ಗೈಸ್ ಪೊತ್ತಾರೆತ್ತ ಚಾ 11 ಜರೆಗೆ ಬರೋದಿಲ್ಲ ಪಕ್ಕ ವಿಡಿಯೋ ಎಡಿಟ್ ಆತಿಜಿ ವಿಡಿಯೋ ಎಡಿಟ್ ಆವಡು ಇನ್ನು ಟೈಮ್ ಇಂಚೆನೆ ವೇಸ್ಟ್ ಆವನುಂಡು ಕಾಂಡ 2 ಜನ ಬತ್ತೀರು ಇಲ್ಲು ತೂವಾರೆ ಅಂತ ಇಮ್ರನ್ ಇಲ್ಲೊಕ್ಕೆಲ್ಲ ಬಜ್ಜಿರು ಅಂಚ ಟೈಮ್ ಪೋಂಡು ಕಾಲ್ಡ್ ಟೈಮ್ ಪೋಂಡು ಕುಂಟರ್ದರ ಪೋಯಿ ಅಲ್ಪ ಟೈಮ್ ಪೋಂಡು ಚಾ ಇತ್ತೆ ನಾನು ಚಾ ಪಡ್ದು ನಾನು ವಿಡಿಯೋ ಎಡಿಟ್ ಮನ್ಪು ಪಕ್ಕ ಆಂಡ ಪೋಡು ಅಡೆ ಪೋದು ಪಕ್ಕ ದೊಡಮನ ಅಡೆ ಆಂಡ ಪೋಡು ಮೇರೆಡೆ ಇಂಚಕೇಂದು ಪೋಪುನೊಂದು ಹಾಕು ಕೋಡೆ ಬತ್ತಿತ್ತೆರು ದೊಡಮನಕಲು ಅಪ್ಪಗ ಅವರ ಬಲದೆ ಎಂದು ಪಂಡೇರು ಅಪ್ಪಗ ಪಂಡೇರು ಮೂಲೇರುಂಡು ಮೇರೆ ಅಂಚಿಂಚಿ ಮಿಜಿರು ಪೂಜೆರು ಗೊತ್ತದೆ ಅವಳು 60 ಜನ ಅಲ್ಲೇರತ್ತೆ ಇಲ್ಲಾಡು ಅಂಚಾದು ಅಂಡ ಮೂಲ ಅಂಚ ಆಯ್ಚಿ ಅರೆ ನಾನು ಚೂರು ಬಿಡ್ತು ಅಂಚಿಂಚಿ ಪೋಡಾಪುಣ್ಣಮ್ಮ ಇಜಿಂಡ ನಮಕ್ ಕಟ್ಬಾಡ್ಲೆಕ್ಕ ಅಂಚ ಗೈಸ್ ಮಸ್ತ್ ದೊಂಬುಡು ಕಣ್ಣು ಬಿಟ್ರೆ ಅಪ್ಚಿ ಏನು ಸ್ಪ್ಯಾಕ್ಸ್ ದೀತು ಜತ ಸ್ಪ್ಯಾಕ್ಸ್ ತಿಂಡ ಕಣ್ಣು ಬಿಟ್ರೆ ಅವು ಐಟ್ ಸ್ಪ್ಯಾಕ್ಸ್ಡ್ ಪವರ್ಲ ಉಂಡು ಪ್ಲಸ್ ನಂಗೆ ಈ ದೊಂಬು ಮಸ್ತ್ ಎಂದಾಪುಂತುಲೆ ಈ ಕೆಲವರು ಡ್ರೈವಿಂಗ್ ಪಾಡುವೆರು ಸ್ಪ್ಯಾಕ್ಸ್ ಅಂಚಿನ ಒಂದುಲ ಉಂಡಾಯ್ತು ಅಂಚ ಗೈಸ್ ನಾನು ಚಾ ಪರ್ದು ವಿಡಿಯೋ ಎಡಿಟ್ ಮಾಡ್ಕೊಡು ಪೊಕ್ಕ ತಿಕ್ಕಗ ಕೂಜಲ್ಲ ಬರ್ಸಿದ್ದೀನಿ ಖಾಲಿ ಮಿತಿ ಎಣ್ಣೆ ಪಾಡ್ದು ಬಿಡ್ತೀನಿ ಒಂದೇ ಅವಸ್ಥೆವೆ ಇಲ್ಲಡಿತ್ತಿಂದ ಕೂಜಲ್ಲ ಬರ್ಚರೆಜ್ಜಿ ಸ್ಟಿಕ್ಕರ್ ಕೊಡೆ ದೀತಿನೇ ಉಂಡು ಹಾಯ್ ಯಾನ್ ದೊಡವ ನಡೆ ಪೋಂದುಲ್ಲೆ ಅಂಚ ಬತ್ತೆ ಶ್ರೇಯಸ್ ನಡೆ ಬತ್ತೆ ಯಾನು ಇಲ್ಲಡ್ದು ಬಿದಣ್ಣಲ ಹೆಂಗೆ ಶ್ರೇಯಸ್ನ ಪಪ್ಪ ತಿಕ್ಕುನಲ್ಲ ಸರಿ ಅಂಡು ಅರ್ ಗಾಡಿಡು ಅಂಚ ಗಾಡಿಡು ಸಿಂಹ ಬತ್ತೆ ಅಲ್ಪ ಪೋದು 2 ವಿಡಿಯೋ ಅಪ್ಲೋಡ್ ಮತ್ತೆ ಇದು ಸೀದ ದೊಡಮ ನಡೆ ಪೋಂದುಲ್ಲೆ ತೋಟ ತುಲೆ ಮಸ್ತ್ ಕ್ಲೀನ್ ಆತು ಅವಾಗ ವಾಪಜಿರಿತ್ತುಂಡು ಶೋಕ ಆತುಂಡದೆ ಕ್ಲೀನ್ ಉಂಟು ಅಂಚ ಪೋಯಿ ದೊಡಮ ನಡೆ ಕೊಡೆ ಕಶ್ವಿಯ ನಾನು ಒಯ್ತೊಂದಿತ್ತು ಪೋಯಿ ಬಲೆ ಅಂಚ ಐತೆ ಪೋಯಿ ಅಲ್ಲೇ ಫೋನ ಖುಷಿ ಹಾಕೊಂಡೋರ ಬತ್ತೆ ನೊಪ್ಪು ದಾಲ ಅರಿಬಿ ತೀತಿಜಿ ಇನಿ ಕುಕ್ಕಾಡು ದೀಕ ಅಂದೆ ಒಡೆ ಮಿತ್ತ ತೋಟಗ ಕಂಡನ ಮೂಲು ತೋಟಲ ಬಾರ್ಶೋಕ ಊಲೆ ಓಲ್ ಕುಲ್ಲಿ ದೊಡಮ್ಮ ಇರಂಚಿ ಬೋಲೆ
ಒಂಜಿ ಪೋಂಡು ಪಾತ್ರ ಇಚ್ಚಿ ಎಂಕಲ್ಲ ಮಾತ್ರ ಎಂಗ ಮಾತ್ರ ಬರ್ಪಾರ ಇರು ಪೋಯ ನಮ್ಮ ಇಲ್ಲಡೆ ಇಲ್ಲಡೆ ಪೋಯ ಬರ್ಪಾರ ತುಲೆ ತುಲೆ ಅಲ್ಲೇನು ತುಲೆ ಗೈಸ್ ಬಚ್ಚಿರೆ ಕೊಯ್ಯೋದಿಲ್ಲ ಅಜ್ಜಿ ಬಚ್ಚಿರೆ ಓಡು ಅಂತೀರಿ ಹಾ ಎಂಗಲ್ಲ ಕಸಿ ಕಸಿ ಎಕ್ಕುಜಿ ಎಕ್ಕುಜಿ ಇಂಚ ಕೊಯ್ಲೆ ಮಗನೇ ಇಂಚ ಆಯ್ನ ಕೋಡಿ ಕೊಯ್ಯಲ್ಲ ಅಲ್ಲೇ ಅಂದು ನಮ್ಮ ಅವಳು ಮಂಡೆ ನೋಡು ಐಟೆ ವಿಡಿಯೋ ನೆಟ್ పోదు క్రోమ్ పోదు అంది మదతు పోతును ముళ్ళు చెప్పాడైతే తూపెరితే పుర తూపెరు అలే పోయి సీదా జోడు పడదా సీదా పోయి దాలాపు జో ముళ్ళుండత ఇక్ పోయి పోయి ముళ్ళున్ దొంకొంದು పోపుంది ఇంచ దొంకుడు దొంకు ಎಂಗ ಅಲ್ಪ ಸೀನ್ ಸೋಕೊಂಡು ಎಂಗಲ ಪೋಂದುಲ್ಲ ತಿರ್ಗರೆ ಎಂಗಲ್ಲ ಒಂದು ಇನ್ನ ಇಲ್ಲದಲ್ಪದ ಸೀನ್ ಅಲ್ಲೇ ಮೂಲ ಒಂದುಂಡು ಒಂದು ಉಂಡತ ಏಡು ಆತ ಅವಳೊಂದು ಪಕ್ಷಿ ತೋರಿಸ್ಪಾಡು ವಿಡಿಯೋ ಅಲ್ಲ ಮೂಲ ತಾರದೈತು ಕುಲ್ಲಿ పోండి ವಿಡಿಯೋ ಅವನುಂಡಲ್ಲ ಅಲ್ಗು ಕುಪ್ಪುಲು ಎಂಗೋಜ್ಜಿ ಮಾರೆ ಅದೊಂದು ಅಲ್ಪ ನಿಂಡು ಬಲ್ಪುಂಡು ಅತ್ತ ಕುಲ್ಲು ಮುಂದೆ ಗಿಳಿಗುತ್ತಲ್ಲ ಸರಿ ಬಿಡ ವಿಡಿಯೋ ಅಲ್ಲೇ ನಮ್ಮ ಎದುರು ಹೋರವಾಡು ಅಲ್ಲೇ ಅಲ್ಪ ಹೊರ ಗಿಲಿ ಎಂತಲೇ ಏಡು పోయి ನಮ್ಮ ಅಂಚು పోయి ಅಲ್ಲ ಅವಳು ಪೋದು ಕುಲ್ಲೆ ಪೂರ ಗಿಲಿ ಓಡೇಂಡ ಕಟ್ಟದೇರಿಯಾ ಆಯ್ತಾ ಜೋಕ್ಲೆಂತ ವರ ಶೋ కదా ಕಿನ್ನಿಲು ಬಲೆ ಮೇ ಬನ್ಪು ಅವು ಬಾನೊಟ್ಟು ಅವು ಎಂಚ ಬನ್ಪುಂಡು ಅವು ತೋಜುಂಡು ಮೇ ಕೊರಿಂಜಲ್ ಕಲ್ಲಿಜ್ಜ ತೋಜುಂಡು ಅಡೆ ಪೋಂಡ పోయి ನಮ್ಮ ಇಂಚ ಅಲ್ಲ ಎಂಚ ಬನ್ಪುಂಡು ಮೇ ನೆಟೆ ಚೋಕಾತನು ಕೇಕ್ ಎತ್ತದು ಕೇಕ್ ಪೂರ ಕೊಯ್ತೇರು ಅಂಡೋಡು ಬಾರು ಬೂಡ್ದು ಪುಣದ ಐನು ತಿನಾರೆ ಬರ್ತೀನಿ ಪಕ್ಕಿಲ್ಲ ಐ ಗಿರಿತಿಲ್ಲ ಪುಯ್ ಆಪು ಜಪ್ಪ ಸೇಬಿ ಜಾಗ ಆನೆಯವರ ಬತ್ತಿತ್ತೆಂಕಲ ಆ ತೋಟ ಪೂರ ಪೋದಿತ್ತ ಯಾಲ ದೊಡಮಲ್ಲ ವಿಡಿಯೋ ಒಂದು ಮಿತ್ತು ತೋಟ ಅಪ್ಪಗೆಲ್ಲ ಎಲ್ಲ ಕಂಗುದಯ್ಯತ ಖುಷಿ ಅವತ್ತು ಇರ್ಲ ಬೈದಾರೆ ಯಾನ್ ಖುಷಿ ಕೃತಿಪುರ ಖುಷಿ ಯಾನ್ಲ ಖುಷಿಲ ಮರ ಅತ್ತ ಕುಕ್ಕುನು ಕಂಡು ತಿಂದಾನಿ ದೊಡವ ಅಂಡೇರ್ ದಾಲಾಪಜಿ ಕೊಯ್ಲೆ ಬಂಗಿಲದ ಅಪ್ಪೆತಾರ ನಾನು ಕಾಯಿಸು ಪಂದದ ಕೈಲುಂಡು ಕೊನಕ್ಕರ ಅದಕ್ಕೆ ಪೂಜೆಗೆ ಇಡ್ತಂದು ಬರುವಲೆ ಅನ್ಕೊಂಡ ಅಲ್ಲಿ ನೆಟಲುಂಡ ನೆಟ ಪೋಲಿಯಾ ಮಸ್ತ್ ಪಜೀರು ಮೊಲಗ ಅಪ್ಪೆಗೆ ತಾಗೊಂಡ ಅಂದು ಪೂರ ಒಂದು ಕಜಿಪುದ ನಾನು ಅವು ಸೋಕುಂಟು ಒಂದು ಪಜೀರಕ್ಕ ಪೋಲಿ ಒಂತ ಮಿತ್ತು ಪೋಲಿ ಎಟ ಮಿತ್ತು ಬತ್ತಂಡ ಶೋ ಕೋಜುಣಿಗೆ ಎಂಗಲ್ ಬೈದ ಅನ್ಯವರ ಇತ್ತೆ ಫುಲ್ ಪಜೀರ್ ಬೈತು ಅಂಚೆ ಎಂಕಲ್ ಮುಲ್ಪಾಡ್ದೆ ಪೋಂದಿಲ್ಲ ಅಲ್ಪ ಪಜೀರ್ ಕೆತ್ತೋಂದುಲ್ಲೇರು ನೆಟೊಂಜಿ ದುಮ್ಮೊಂಜಿ ಮರ ಇತ್ತ ಈನೆ ಮರ ಅವು ನಾನಿಲ್ದ ಮರ ಎಂಕಲ ಇತ್ತ ಆಯ್ತಾ ತಿನ್ನೊಂದಿತ್ತ ಫ್ರೂಟ್ಸು ಎಲ್ಲಿ ಐತಿ ಮಲ್ಲ ಮಲ್ಲ ಹೊಯ್
ಶೋಕು ಚೀಪೆ ಅವನುಂಟು ಇನ್ನೊಂದು ಮರ ತುಳು ಸೈಡ್ ಮರ ಒಡೆ ಬಚ್ಚಿ ಅಲ್ಲ ಕೊರ್ಮಗೌಲ್ ಅಲ್ಲ ಹಾ ಬೋಡು ಇರೇ ಬೋಡ ಕೊರ್ಮಗು ಅರೆ ಅಕ್ಕಾಗ ಬೋಡಿಗೆ ಕೊರ್ಮಗು ಅಲ್ಲೇ ಅಲ್ಲ ಅಲ್ಪ ಅಲ್ಪ ಪಜ್ಜಿರ್ಕೆ ತೊಗೊಂಡಿಲ್ಲ ದೊಡ್ಡಮ್ಮ ಬಚ್ಚಿರೆ ಕೊಯ್ಯೋ ಅಂತೀರ್ ಅರೇನ್ ಬಿಡ್ತೆ ಅಂಕಲ್ ತಿರ್ಗಾರ ಹತ್ತೀನಿ ಅಂಕಲ್ ಮಿತ್ತು ಬೋದು ಬರ್ಪ ಅನ್ನೋ ಅಂಡ ಕಣ್ಣೊಡು ಪಕ್ಕಿಲುಲ್ಲ ಸುಮಾರು ಐಟಿ ಗಿಲಿಜ್ಜಿ ಅಲ್ಲ ರಾಂಡ್ ಪೂರ ಪೂರ ರಾಂಡಿಯ ಕಶ್ವಿ ತೆಲ್ಪುನು ಪೂರ ರಾಂಡು ಅನ್ನ ಚೂರಾಂಡು ಪೋಯ್ ನನ್ನ ಪೋಪಿನಲ್ಲಿ ಅವು ಇತ್ತೆ ಮೇಯೊಂದುಂಟು ಸೂಕ ಬಲ್ಲೆನೆ ಸೇಮಂತಿಗೆ ಆತು വീഡിയോ മോശം പോയി പജ്രപാടി എങ്കിൽ ಸ್ಟೈಲ್ ತೆಂಕಲ್ಲ ಒಂದು ಇಂಚ ಸಿತ್ತೆ ಬತ್ತಿ ನಾನು ಸಾಕಾಣೆ ಎಂಕಂದೆ ಒಂದು ಮಂದೇರಿ ಎನ್ನ ಬೊಕ್ಕೊಂಜಿ ಬ್ಯಾಗ್ ಪೂರ ಉಂಟು ಕುಂಟು ಲ್ಯಾಪ್ಟಾಪು ಇನ್ನೇನು ದೆಡ್ತೊಂದು ಬನ್ನಾಗ ಏತು ದುಣ್ಣುಂಡು ಆಯ್ಜಿ ಬರ್ರೆ ಮ್ಯಾಲ್ಪ ಐತೆ ಕಂಡೋಡು ಲಾಗ ಬತ್ತೊಂದು ಒಂದೆನ್ನ ಲ್ಯಾಪ್ಟಾಪು ಒಂದು ಎಂಕ್ಲೇಕ್ 11 ಇಪ್ಪುನಾಗ ತಿಕ್ಕದು 11 16 ಆತು 16 ಸೆಕೆಂಡ್ PU ಆದ ಬೊಕ್ಕ ತಿಕ್ಕಿನಿ ಹಾಂ ಯಾನು ಒಂದು ಮಂದಿ ನೀನೆ ಕಂಪ್ಯೂಟರ್ ಟೆಕ್ನಿಕ್ ಫಸ್ಟ್ PU ಸೆಕೆಂಡ್ PU ಆನ್ ಆಪುಜಿ ಚಾರ್ಜ್ ಇಜ್ಜ ಅಂತ ಚಾರ್ಜ್ ದಿಯೋಡತ್ತೆ ನನ್ನ ಮೊಬೈಲ್ ಸ್ಪೇಸ್ ಮಿನಿ ಕಮ್ಮಿ ಅಂಡ ನೆಕ್ ಪಾಡೋಲಿ ಅತ್ತೆ ಎಡಿಟ್ ಮನ್ಪರೆ ಇತ್ತಂಡ ಅಂಡ ನೆಟ್ ಎಡಿಟ್ ಮನ್ಪರೆ ಪೂರ ಆ್ಯಪ್ ಪೂರ ಇಜ್ಜಿ ಡೌನ್ಲೋಡ್ ಮಂದಿಜ್ಜಿ ಅವು ಇಂಚೋಗು ಸರಿ ಮಂತೀನಿ ಸರಿ ಇಜ್ಜಾಂಡು ಫುಲ್ಲು ಓದಿತ್ತಂಡು ತಾಲ ವರ್ಕ್ ಒಂದು ಇಜ್ಜಾಂಡು ಸಂತನ್ನೆ ಸರಿ ಮಂತಕ್ಕಂತ ಕೊಡ್ತೇರು ಅಂಚ ಸ್ಪೇಸ್ ಗಾಂಡಲ ಯೂಸ್ ಅವು ಅಂತೆ ಮೊಬೈಲ್ ಡೈಜಿಂಡು ಮೊಬೈಲ್ ದೈನ್ ಪೂರ ನೆಕ್ ಪಾಡ್ದೀವಲ್ಲಿ ಅತ್ತೆ ಅಂಚ ಗೈಸ್ 5:18 ಹೋದು ಬನ್ನಾಗ ಸಾಕಾಣೆಂಕ ಬನ್ನಾಗ ನೆನ್ನು ಚೀರ ಉಂಡು ಪತೊಂದು ಬನ್ನಾಗ ನನ್ನ ಅಜ್ಜಿನ ಮೀಪಾವಡು ಬೊಕ್ಕ ಗಂಜಿ ದೀತಿಜೀನಿ ದಿಕ್ಕೆಲ್ಡು ಇನ್ನಿ ಕುಕ್ಕರ್ಡೆ ದೀಪನೊಂದು ಕುಕ್ಕರ್ದಾದೆ ಗೊತ್ತನೆ ಒಂಜಿ ಸೇರು ಬೇಯ್ಪುಜಿ ಅಂಚ ಒಂಚೂರು ಕಮ್ಮಿ ಪಾಡೋಡು ಅಪ್ಪ ಮೂಜಿ ಪಾವುದಾತು ಪಾಡ್ದು ಬೊಕ್ಕ ಕೂಡ ಬೆಚ್ಚೋಗು ಪಾಡೋಡು ಅಪ್ಪಾಗ ಸರಿ ಅಪ್ಪ ಸೊ ಆಯ್ತು ಇತ್ತು ಬೈಯಾಂಡು ಕಶ್ವಿ ಪೋಚಿ ಕುಲ್ಲುಲೆ ಇರು ರಾತ್ರಿ ಅಲೆಗ್ ಇನಿ ಕೊಲ್ದು ಎಲ್ಲೆ ಪೋಲೆ ಎಂದು ಪಂಡ್ರೆ ಗೊತ್ತುಜ್ಜಿ ಐಕ್ ಇರು ಕುಲ್ಲುಲೆ ರಾತ್ರಿ ಜೆಪ್ಪುಲೆ ಕಾಂಡೆ ಲಕ್ಕಲೆ ಕಪೋಲೆ ಎಂದು ಇನಿ ರಾತ್ರಿ ಕುಲ್ದು ಎಲ್ಲ ಕಾಂಡೆ ಪೋಲೆ ಎಂದು ಪಂಡೆ ಅದು ಬೌಲೆ ಇತ್ತೆ ಅಲೆಗ್ ಬೋರ್ ಹಾಕೊಂಡವಳು ಐಕ್ ఒక పిర బన్నాగా దొడ్డాడ నమ్మల పోయింది ఇంక పిర బన్న వీడియో అని పర అయిజావు చీర పుర పతొంతత సీదా బత్తయాನು ಅಂಚ ತೂಕ ಬಯ್ಯ ಕಜಿ ಪುಂಡು ತೌತ್ತೆ ಕಾಂಡ ಮಂದಿನ ಇನ್ನು ಮೀನ್ದೆ ತೊಂಜಾನ್ ಮೀನು ಬತ್ತಿತ್ತುಂಡು ಬುರ್ಚಿಂದ ಹಣ್ಣು ಕೋಡೆ ಮುಟ್ಟ ಇತ್ತಂದತ್ತೆ ಮೀನು ನನ್ನ ಎಲ್ಲೆ ಬರಲ್ದು ಎಲ್ಲ ಒಜ್ಜಿದಿರ ಪುಡ್ದು ಒಜ್ಜಿದಿರ ಬರ್ಪುಡ್ಗೆ ಬಯ್ಯನ ಭಯಂಗ ಉಂಡು ಮಧ್ಯಾಹ್ನ ಜೆತ್ತುಂಡಲ್ಲ ನಿದ್ರೆ ಅಪ್ಪಿಚಿ ಅಂಚ ಗೈಸ್ ಬಯ್ಯನ ಸೆಕೆ ಮಧ್ಯಾಹ್ನ ಅಂಡಲ ಸೆಕೆ ಆಯ್ಜಾವಲ್ಲ ಯಾನಿತ್ತೆ ಪೋದು ಬರ್ತದೆ ಅಂಚದ ದಿಪ್ಪುಡು ಸೊ ನನ್ನ ನನಕ್ಲೆ ಬೊಕ್ಕ ತಿಕ್ಕುವೆ
ಮಸ್ತ್ ಜನ ಮಸ್ತ್ ಮೋಕೆ ಕೊರೊಂದುಲ್ಲಾರಿ ಅನಿತ್ತೆ ಇನಿ ನೆಕ್ಸ್ಟ್ ಒಂಜಿ ಲಾಗ್ ಪಾಡ್ನಿ ಒಂದು ಇಲ್ಲಡೆ ಇಪ್ಪುನ ನನ್ನ ನೆಕ್ಸ್ಟ್ ಲಾಗು ಒಂದು ಬರು ಹೋಮ್ ಟೂರ್ದ ಅಂಚ ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಪಾಡ್ದಾರು ಕಂಟಿನ್ಯೂ ಮನ್ಪುಲೆ ಲಾಗ್ ಇಂಚೆನೆ ಲಾಗ್ ಮನ್ಪುಲೆ ಖುಷಿ ಆಪುಂಡು ಇಂದು ಪೂರ ಮಸ್ತ್ ಜನ ಪಂತಾರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ್ ನಾ ಪ್ರೀತಿಗೆ ಇಂಚೆನೆ ಸಪೋರ್ಟ್ ಮಂತೊಂದು ಇಪ್ಪುಲೆ ನಿಖಲ್ ಅಪ್ಪಗ ಹೆಂಗೆ ವೀಡಿಯೋ ಮನ್ಪರ್ಲ ಒಂಥರ ಖುಷಿ ಆಪುಂಡು ಮಂತಿನ ಈಗ ಸಾರ್ಥಕ ಆಪುಂಡು ಅಂಚ ಗೈಸ್ ಅಂಚ ಮಸ್ತ್ ಖುಷಿ ಆಂಡಿತ್ತದ ಇಂದು ತೂದು ಕಮೆಂಟ್ ತೂದು ಎಂಚೆಷ್ಟು ಕುಲೊಂದಿತ್ತೆ ಕಮೆಂಟ್ ತೂವೊಂದಿತ್ತೆ ಅಂಚ ಅಜ್ಜಿ ಫುಲ್ಲು ಪೂರ ತೆತ್ತದು ಕುಲ್ದೇರ್ರ ಅವಕ್ಕೆ ಪೂರ ಮೀಯರೆ ಅಂದು ನನ್ನ ಬಯ್ಯದ ಅವಡು ಗಂಜಿಗೆ ಅರಿಪಾಡ್ಗ ಬೊಕ್ಕರೆ ಮೀಪಾಗ ಬೊಕ್ಕ ಪಂಡತೆ ಅನ್ನೋರ ಪಂಡ ನಿಕಲ್ಡ. ಸೊ ಬೊಕ್ಕ ದಿಕ್ಕು ಒಂಜಿ ಕಾಂಡೆ ಅಡ್ತದ ಒರೆಸುನು ಬೊಕ್ಕ ಬಯ್ಯಡು ಒಂಜಿ ಅಡ್ಪುನು ಅತೆ ಬೊಕ್ಕ ನಡುಟು ಅಡ್ಪರೆ ಪುರ ಪೋಪುಜಿ ಚೂರು ಒಲ್ಪಲ ಕಜಾವಿತ್ತು ನೈನೆ ಪೂಜಿದ ದೆಪ್ಪುನು ಅಂಚ ಗೈಸ್ ಅಂಚ ಬಯ್ಯ ಆಂಡ್ ನನ್ನ ಮೀಯೋಡು ಆಜಾರೆ ಆಂಡ್ ಟಾಮಿ ಎಲೆ ಕಣ್ಣುಗು ಕೈಕ್ ನಕ್ಕುನು ಕಣ್ಣುಗು ಒರೆಸುನು ತುಲೆ ತುಲೆ ಕೈಕ್ ನಕ್ಕುನು ಬೊಕ್ಕ ಈನೆ ಕಣ್ಣುಗು ಇಂಚ ಒಂದು ಮನ್ಪು ಅತ್ತು ಕಣ್ಣುದ ಒರೆಸುದು ಕೈ ನಕ್ಕುನ ಏನಂದೆ ಗೊತ್ತಾಪ್ಚಿ ಕುಡ ಬತ್ತುಂಡ ನಾಯಿ ಕುಡ ಗಲಾಟೆ ಮನ್ಪರೆ ಪೋಯಿ ತೂಚಿನ ನಿಕ್ಲೆಗೆ ಏನು ಫ್ರಂಟ್ ಕ್ಯಾಮರಾ ಬತ್ತು ಕೈ ನಕ್ಕೊಂದುಲ್ಲೆ ಬೊಕ್ಕ ಬೇಲೆ ದಾಯ ಬುಡ್ನಿಂದು ಮಸ್ತ್ ಜನ ಕಮೆಂಟ್ ಪಾಡ್ದಾರು ಬೇಲೆ ದಾಯ ಬುಡ್ನಿ ಪಂಡ ಮುಲು ಅಜ್ಜಿನೊಟ್ಟುಗು ಏರ್ಲ ಇಚ್ಚೇರು ಆರು ದುಂಬುದಾಲೆ ಕೈತೆ ಕುಲ್ಲುಜೇರು ಪಂಡ ದುಂಬು ಆರೆ ನುಪ್ಪು ಪಾಡೊಂದು ಉನೊಂದಿತ್ತೇರು ಆತೊಂಜಿ ಉಂದಿತ್ತುಂಡು ದುಂಬು ಆಂಡ ಇತ್ತೆ ಪಾಡೊಂದು ಉನ್ಪುನ ಪರಿಸ್ಥಿತಿ ಇಜ್ಜೆರು ಇತ್ತೆ ಆರಾದೆ ಮೀಪುಲೆ ಕಲೆಜ್ಜೆರು ದಿನೋಲ ಮೀಪಾವುನು ಮೀಪಾದು ಒಂಜಿ ಬಾರಿ ಬಂಗೋಡು ಕುಲ್ಲುದು ಇತ್ತೆ ಉನ್ಪೇರು ಬೊಕ್ಕ ಮುಲ್ಪಾಡ್ದು ಅಡೆ ಮುಟ್ಟ ಪೋಪೇರು ವಾಶ್ರೂಮ್ಗು ಪಗೇಲ್ಡು ಬೊಕ್ಕ ನೈಟ್ ಪ್ಯಾಂಪರ್ ಪಾಡ್ನು ಅಂಚ ಇತ್ತೆ ಪೂರ ಕೈತ್ತಲೆ ಕಂತು ಕೊರೋಡು ಅರೆಗು ಒಂಜಿ ಈನಲ್ಲ ಪರಬೆರೆಗ್ ಪೂರ ಬೋಡಿ ಪುಂಡತೆ ಅವು ಉಂದು ಅಂಚ ಅವು ಪೂರ ಕೈತ್ತಲೆ ಕಂತು ಕೊರೋಡತೆ ಅಂಚ ಏರ್ಲ ಜನ ಇಜ್ಜಿ ಅಂಚ ಅದು ಯಾನ್ ಇಲ್ಲಡು ಕುಲ್ದೀನಿ. ಸೊ ಮಸ್ತ್ ಜನ ಕಮೆಂಟ್ ಪಾಡ್ದಾರು ಆ್ಯಕ್ಚುಲಿ ನಿಕಲು ದುಂಬೂರ್ದು ವೀಡಿಯೋ ತೂವೊಂದುಲ್ಲ ರಾತ್ ಇತ್ತೆ ಕಂಟಿನ್ಯೂ ಮಂತಾರ ಇತ್ತೆ ವೀಡಿಯೋ ತೂವರೆ ಸ್ಟಾರ್ಟ್ ಮಂತಾರ ಅಂತ ಗೊತ್ತುಜ್ಜಿ. ಸೊ ಎಂಚಲ ಅವಡ್ ನಿಕಲು ತೂವೊಂದಿಪ್ಪುಲೆ ವೀಡಿಯೋ ಸಪೋರ್ಟ್ ಮನ್ಪುಲೆ ಈತ ಲಾಗ್ ಈತೆ ನಿಕ್ಲೆಗೆ ಇಷ್ಟ ಆವೊಂದೆನ್ವೆ ಬೊಕ್ಕ ನಾನು ಎಲ್ಲೆದ ಲಾಗ್ ತಿಕ್ಕಗ ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಪಾಡ್ದಾರು ಮಸ್ತ್ ಖುಷಿ ಆಂಡ್ ಅಂಚನೆ ವೀಡಿಯೋಲ ಮಾತೆರ್ಲ ತೂಲೆ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ. ಸೊ ನಿಕಲ್ನ ಸಪೋರ್ಟ್ಗೆ ಏಪಲ ಯಾನು ಚಿರರುನಿ ಈ ಲಾಗ್ ಇಡೀ ಎಂಡ್ ಮಂತೊಂದುಲ್ಲೆ ನಾನು ಎಲ್ಲೆದ ಲಾಗ್ ತಿಕ್ಕಗ ಬಾಯ್.